ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ಡು ಇನಿ ನಮ ತುಳು ಶಬ್ದ ಭಂಡಾರಡು ಕೆಲವು ಶಬ್ದಲೆನ ಅರ್ಥನು ತೆರೆಯನುಗ ಶುದ್ಧ ತುಳುಟು ಪಾತೆರಡ ಇನಿ ಏರೆಗ್ಲ ಅರ್ಥ ಆವಂದು ದಾಯಪಂಡ ಕೆಲವು ಶಬ್ದಲೆನ ಅರ್ಥನೆ ನಮಕ್ ತೆರೆಯುಜಿ ಪೊರ್ಲ ಪೊಲಿಕೆದ ತುಳು ಪಾತೆರುನ ವಿದ್ವಾಂಸರೆನು ತೂನಗ ಖುಷಿ ಆಪುಂಡು ಅಂಚೆನೆ ದೈವಲೆನ ಸಂಧಿಪಾರ್ದನ ದೈವಗು ಪಂಪಿನ ಮಧು ದೈವದ ಬಾಯಿಡ್ದು ಬರ್ಪಿನ ಅಭಯದ ಪಾತೆರಡುಕೆಯನ್ನ ಶುದ್ಧ ತುಳುಕೆಯನ್ನಗ ತಿಗಲೆಡು ಮೆಂಚಿ ಸಂಚಾರ ಆಪುಂಡು ನಮ್ಮ ಹಿರಿಯಕಲ್ನ ಬಾಯಿಡುಕೆಂದಿನ ಕೆಲವು ದಿನನಿತ್ಯದ ಪಾತೆರಲಿನ ಅರ್ಥ ಆಂಡಲ ನಮ್ಮ ತೆರೆಯನುಗ ಸುರುಕಾದು ಇನಿತ ಎಗ್ಗೆಡು ಬೆನ್ನಿಗೆ ಸಂಬಂಧಪಟ್ಟಿ ಲೆಕ್ಕ ಕೆಲವು ಪದಕುಲೆನ ಅರ್ಥ ತೆರೆಯನುಗ ಗಂಪ ಕೆಸರು ಮಸ್ತು ಉಪ್ಪುನ ನೀರು ಉಂತುನ ಜಾಗ ಇಂಚಿತ್ತಿನ ಕಂಡಗು ಗಂಪ ಕಂಡ ಅಂದು ಪಣ್ಪೇರು ಅಡ್ಕ ಸಮತಟ್ಟು ಆಯ್ನ ಪಜಿರು ಬುಲೆವುನ ಜಾಗ ಕೆಲವು ಊರು ದೊಟ್ಟುಗು ಅಡ್ಕ ಶಬ್ದಲ ಸೇರದು ಉಪ್ಪುಂಡು ಉದಾರ್ಬೆಗ್ ಅಡ್ಯ ನಡ್ಕ ಮಿತ್ತ ನಡ್ಕ ಕಂಚಿ ನಡ್ಕ ಕಲ್ಲಡ್ಕ ಪಾಡಿ ಒಂಜೇ ಜಾತಿದ ದೈಕುಲು ಮರಕುಲು ಉಪ್ಪುನ ಜಾಗ ಉದಾರ್ಮೆಗ್ ಬೋವುದ ಪಾಡಿ ಬೀಜದ ಪಾಡಿ ಇಂಚ ಕೆಲವು ಊರ್ದ ಪುದರ್ದ ಎದುರುಲ ಪಾಡಿ ಪಂಪಿನ ಶಬ್ದ ಬರ್ಪುಂಡು ಉದಾರ್ಮೆಗ್ ಅಂಬಲ್ಪಾಡಿ ತಲಪಾಡಿ ಇಂಚಿತ್ತಿನ ಲಚ್ಚಿಲ್ ಎಲ್ಯ ಜಾತಿದ ಪುದೆಲು ಕಾಡದೈಕುಲು ಉಪ್ಪುನ ಜಾಗ ಕಲ್ಪಣೆ ಕಡ್ಪಕಲ್ಲು ದೆತ್ತಿ ಬೊಕ್ಕದ ನೀರುಂತುನ ಜಾಗೆ ಪಣೆ ಕಂಡೊಗು ನೀರು ಮಗಪುನ ಸೊತ್ತು ಬೈಪಣೆ ಕಿದೆಟ್ ಬೈಪಾಡುನ ಎತ್ತರದ ಜಾಗೆ ಕಟ್ಟೆ 4 ಜನ ಸೇರ್ದು ಪಟ್ಟಾಂಗ ಪಾಡುನ ಜಾಗ ಅಂಚೆನೆ ಪ್ರತಿ ಊರುಡು ದೈವ ದೇವರನ ಕಟ್ಟೆಲ ಉಪ್ಪುಂಡು ಕಟ್ಟ ಕಂಡುಗು ತೋಡುದ ನೀರು ಕಟ್ತು ಬುಡ್ಪಿನ ಜಾಗ ಪುಣಿ ಕಂಡದ ಬರಿ ಕಟ್ಟ ಪುಣಿ ಎತ್ತರಡು ಉಪ್ಪುನ ಕಂಡದ ಪುಣಿ ಪಡಿಲ್ ಅತಡ ಪಡ್ಲ್ ಬೆನ್ನಿ ಮಲ್ಪಂದೆ ಕಾಲಿ ಬುಡ್ತಿನ ಕಂಡ ಬೈಲ್ ನೀರ್ದ ವ್ಯವಸ್ಥೆ ಎಡ್ಡ ಇತ್ತದು ಎಣೆಲು ಸುಗ್ಗಿ ಕೊಳಕೆ ಮೂಜಿ ಬುಳೆವುನ ಕಂಡಲು ಉಪ್ಪುನ ಜಾಗ ಸಮತಟ್ಟು ಜಾಗೋಡು ಇತ್ತದು ದೂರೋಡ್ದು ತೂನಗ ಮೈದಾನದ ಲೆಕ್ಕ ತೋಜುಂಡು ಕಣ್ಣೆಕ್ಕುನಾತು ದೂರ ಬೈಲು ಕಂಡೊಲೆ ತೋಜುಂಡು ಬೊಟ್ಟು ಮರಿಯಾಲೊಡು ಮಾತ್ರ ಕಾಡ ನೀರು ತೋಡ ನೀರಿನ ಕಟದು ಒಂಜಿ ಬುಳೆ ಮಲ್ಪುನ ಕಂಡ ಬೊಟ್ಟು ಕಂಡಲು ಸಮತಟ್ಟಾದ ಉಪ್ಪುಜಿ ಹೆಚ್ಚಾದು ಗುಡ್ಡೆಲೆಗ್ ತಾಗದು ಎತ್ತರೊಡೆ ಉಪ್ಪುಂಡು ಪಟ್ಲ ಸುದೆಕ್ ತಾಗದು ಉಪ್ಪುನ ಕಂಡ ಸುದೆಡ್ದು ತೀರ್ಥದ ಜಾಗಡು ಉಪ್ಪುನೇಟ ಹತ್ರ ಪಟ್ಲ ಕಂಡೊಡು ಮರಿಯಾಲೊಡು ಬುಲೆದೆಪ್ಪೆರ ಆಪುಜಿ ಮಾರ್ ಸುದೆ ತೋಡುಗು ತಾಗದು ಇಪ್ಪುನ ಕಂಡ ಕಂಡೊಡು ಯಾಪಲ ನೀರು ಉಂತದು ಉಪ್ಪುಂಡು ಮಡ್ಡಿ ಕೆಸರು ದಿಂಜಿದು ಹೆಚ್ಚಾದು ಈ ಕಂಡೊಲೆಡು ತಿಮರ ಜಾಸ್ತಿ ಬುಲೆ ಉಂಡು ಬಾಕ್ಯಾರ್ ಅತ್ತಡ ಬಾಕಿಮಾರ್ ಸಾಲದ ಎದುರು ಇಲ್ಲದ ಎದುರು ಉಪ್ಪುನ ಬಾರಿ ಮಲ್ಲ ಕಂಡ ವಿಸ್ತಾರವಾದ ಉಪ್ಪುನ ಒಂಜಿ ಕಂಡದ ಜಾಗೆ ಬೆನ್ನಿ ಮಾತ್ರ ತಂದೆ ಈ ಜಾಗಡು ನೇಮ ಆಟ ಕಂಬುಲಲ ಆಪುಂಡು ಕಂಬುಲ ಕೆಸರು ಉಪ್ಪುನ ಸುದೆ ಕೆರೆ ಬರಿಟು ಉಪ್ಪುನ ಕಂಡ ಇಂಚಿ ಕಂಡೊಡು ಮೂಜಿ ಬುಳೆ ಆರಾಮೊಡು ದೆಪ್ಪೊಲಿ ಎರುಕುಲೆನ ಕಂಬುಳದ ಕಲ ಇಂಚಿತ್ತಿನ ಕಂಡೊಡೆ ಆವೊಡು ಕೆದು ಕಂಡ ಕೆದುತ ಬರೀಟು ಉಪ್ಪುನ ಕಂಡ ಕಂಡ ಜಾಲ್ ಜಾಲಡು ಒಂಜಿ ಬುಳೆ ಮಲ್ತೊಂದು ಇತ್ತೆರಡ ಆ ಜಾಲಗ್ ಕಂಡ ಜಾಲ ಅಂದು ಪಣ್ಪೇರು ಕುಲೆಂಜಿ ಕಂಡ ಎಲ್ಲಿಯ ಕಂಡೊಲೆಗ್ ಇಂಚ ಪಣ್ಪೇರು ಕುದುರು ಸುತ್ತ ನೀರು ಉಪ್ಪುನ ಮಧ್ಯದ ಜಾಗ ಕುಮೇರ್ ಕಾಡು ಕಟ್ತದು ಜಪ್ಪಂಗೇಲ್ ಜಾಗಡು ಬೆನ್ನಿಗಂದು ಮಲ್ತಿನ ಜಾಗ ಕುಮ್ಕಿ ಅತ್ತಡ ಕುಂಟೆ ಜಾಗ ಸರ್ಕಾರದಲ ತಂದಿನ ನರಮನಿಲ ತಂದಿನ ಜಾಗ ಬೈತಡಿ ತಲುಬೈ ಕುಡ್ಪುನ ಕೋಲು